ಯಾನ್ ತಿಮರ ನಾಡ್ರೆ ಬೈದೀನಿ. ಪಜೀರ್ ಮಸ್ತ್ ಉಂಡು, ತಿಮರ ತಿಕ್ಕೊಂದಿಜ್ಜಿ. ತೂಕ ಎದುರು ಪೋಯಿ ಓನಾಡು ತಿಕ್ಕು. ಒಂದು ಬೈಲು ಬೈಲುಡು ಪುನಿದ ಬದಿಟ್ ಕಂಡದಲ್ಪ ಪೂರ ತಿಮರೆ ಮಸ್ತ್ ಉಪ್ಪುಂಡು. ತೂಕ ಒಲ್ಪಣ ತಿಕ್ಕುನ ತೂಕ. ಈ ಸತಿ ಒಂಜಿ ಕೊರೋನಾ ಬತ್ತಿನ ಸದ್ ಮಾತೆರ್ಲ ಬೆನ್ನಿ ಬೆಂದಿರು. ಎಡ್ಡೆ ಪೂರ ಬಾರ್ ಪೂರ ಎಡ್ಡೆ ಆತನ ಬುಲಿಯತನ. ತೋಟದಂಚಿ ಪೋಂಡಲ ತೋಟೋಡ್ಲ ತಿಮರೆ ತಿಕ್ಕುಂಡು. ತೋಟದಲ್ಪ ಮಸ್ತ್ ಉಪ್ಪುಂಡು ತಿಮರೆ ಪೂರ. ಬಜ್ಜೈದ ತೋಟೋಡು ಉಪ್ಪುನ ತೂಕ. ಕಡೆಕ್ಲ ಬಜ್ಜೈದ ತೋಟೋಡು ನಮಕ್ ತಿಮರೆ ಸಿಕ್ಕುಂಡು. ಎಡ್ಡೆ ಬುಲಿಯದುಂಡು ಪೂರ ತಿಮರೆ. ತಿಮರೆ ನಮ್ಮ ಬಾಡಿಗ್ ಬಾರಿ ಎಡ್ಡೆ. ತಿಮರೆ ನಮ್ಮ ಕೊಯ್ಯನಗ ಐತ ಬೇರ್ ಸಮೇತ ಕಲೆಯೋಡು, ಬೇರ್ ಸಮೇತ ಚಟ್ನಿ ಮಲ್ಪೊಡು. ಬಲೆ ನಮ ತಿಮರದ ಚಟ್ನಿ ಮಲ್ಪುಗ ಎಂಚ ಮಲ್ಪಂತುಕ. ಬಲೆ ನಮ ಇತ್ತೆ ತಿಮರೆ ಬಜ್ಜಿ ತಿಮರೆ ಚಟ್ನಿ ಮಲ್ಪುಗ. ಫಸ್ಟ್ ನಮ ತಿಮರೆ ಲಾಯ್ಕ್ ಮಲ್ತು ಇಂಚ ಮಲ್ತು ಕಟ್ ಮಲ್ತೀವ ನೋಡು. ಅಂಚೆನೆ ಒಂತೆ ಚೂರು ತಾರಾಯಿ, ಅಂಚೆನೆ ಚೂರು ಬೆಲ್ಲ, ಬೊಕ ಒಂಚೂರು ಕಿಂಜ ಶುಂಠಿ, ಬೊಕ ಒಂಚೂರು ಪುಲಿ, ಬೊಕ ಅರ್ಧ ನೀರುಳ್ಳಿ, ಬೊಕ ಒಂಜಿ ನಾಲೈನ್ ಕಾಯಿ ಮುಂಚಿ, ಬೊಕ ರುಚಿಗೆ ಬೋಡುತ್ತಿನ ಉಪ್ಪು. ಉಂದೆನ್ ಪೂರವೆನ್ ಕಡೆಪಿ ಕಲ್ಲು ಪಾಡ್ದು ಲಾಯ್ಕ್ ಮಲ್ತು ಕಡೆವೊಡು. ಉಂದೆನ್ ಲಾಯ್ಕ್ ಮಲ್ತು ಕಡೆಪಿ ಕಲ್ಲು ಪಾಡೋಡು ಪೂರ. ರುಚಿಗೆ ಬಡಿತಿನ ಚೂರು ಉಪ್ಪು ಪಾಡೋಡು. ಶೋಕ್ ಕಡೆ ಹೋಗ್ಬೇಕ. ಆಕ್ಚುಲಿ ಇದು ಮಿಕ್ಸಿ ಪಾಡ ಬಲ್ಲಿ, ಮಿಕ್ಸಿ ಪಾಂಡ ಪೂರ ನೀರು ಹಾಕ್ತದೆ. ಕಡೆಪಿ ಕಲ್ಲು ಕಡೆಯಿಂದ ಮಸ್ತ್ ಲಾಯ್ಕ್ ಹಾಕೋದು. ತಿಮರದ ಚಟ್ನಿ ಹೆಲ್ತ್ಗೆ ಭಾರಿ ಎಡ್ಡೆ. ಅಂಚನೆ ಜೋಕುಲೆಗ್ಲ ಮಸ್ತ್ ಲಾಯ್ಕ್. ಕಿನ್ ಎಲ್ಲ ಜೋಕುಲೆಗ್ ತಿಮರೆ ಚಟ್ನಿ ಪೂರ ಕೊರೊಡು, ಭಾರಿ ಎಡ್ಡೆ. ಅಂಚನೆ ತಿಮರೆದ ಎಣ್ಣೆಲ ಮಲ್ತದು ಮಂಡೆಗ್ ಪಾಂಡ ಭಾರಿ ಎಡ್ಡೆ ಮಂಡೆಗ್ ತಿಮರೆ. ಕಡೆನಾಗ ನೆಕ್ ನೀರು ಪಾಡ್ರೆ ಬಲ್ಲಿ, ಚೂರ್ಲ ನೀರು ಪಾಡ್ರೆ ಬಲ್ಲಿ, ಇಂಚನೆ ಕಡೆ ಹೋಡು. ದುಂಬು ಮಾತ ನಮ್ಮ ಅಜ್ಜಿ ಪಿಜ್ಜೆರ್ನ ಕಾಲುಡು ಅಯಿಲ್ ಕಾಂಡೆ ಬೇಲಾಕುದು ಗಂಜಿ ಮಲ್ತುದು ಐಕ್ ನೆಯ್ ಪಾಡ್ದು ಅಂಚನೆ ತಿಮರದ ಚಟ್ನಿಯ ನುಂಗೆಲ್ ಚಟ್ನಿಯ ಇಂಚನೆ ಮಲ್ತುದು ಉಪ್ಪಡು ಇಂಚ ಪೂರ ಪಾಡ್ದು ಗಂಜಿ ಒಣಸ್ ಮಲ್ತು ಕಂಡದ ಬೇಲೆ ಪೋವೊಂದಿತ್ತೆರ್. ಅಗಲು 100 ವರ್ಷ ಮುಟ ಬದುಕುದು ಇತ್ತೆರ್. ಆಂಡ ಇತ್ತಿನ ಮಂಚತ್ ಇತ್ತೆ ಕಾಂಡಲಕ್ ನಮಕ್ ಪಿಜ್ಜಾ ಬರ್ಗರ್ ಪೂರ ಬೋಡು ದಾದ ಮಲ್ಪುನು. ಇತ್ತೆ ಇಂಚ ಪೂರ ಏರ್ಲ ಮಲ್ಪುಜೆರ್. ಆಂಡ ನಮ ಇತ್ತೆ ನನಲ ನಮ ಮಾತ ಇಂಚತ್ನ ಪೂರ ಮಲ್ಪೊಡು. ನಮ್ಮ ಜೋಕುಲೆ ಪೂರ ಮಲ್ಪುನ ಇಂಚ ಪಂದ್ ಕೊರೊಡು. ಅಂಚನೆ ನಮ ಮಲ್ತುದು ಅಗಲಿ ತಿನ್ಪವೊಡು, ಅಗಲ ಟೇಸ್ಟ್ ಗೊತ್ತಾವೊಡುದೆ. ನಮ್ಮ ತಿಮರೆ ಚಟ್ನಿ ಇತ್ತೆ ರೆಡಿ ಆತದೆ. ನಿಗಲ್ಲ ಇಂಚನೆ ತಿಮರೆ ಚಟ್ನಿ ಮಲ್ಪುಲೆ, ತಿನ್ಲೆ, ನಿಗಲ ಜೋಕುಲೆ ತಿನ್ಪಾಲೆ. ಹೆಲ್ತ್ ಭಾರಿ ಎಡ್ಡೆ ಚಟ್ನಿ ಉಂದು. ನೆಕ್ ದಾಲ ನಿಗಲ್ ದಾಲ ಕಾಸ್ ದಾಲ ಖರ್ಚು ಮಲ್ಪೊಡೊಂದಿಜ್ಜಿ. ನಮ್ಮ ಸುತ್ತಮುತ್ತನೇ ಇಲ್ಲದ ಸುತ್ತಮುತ್ತನೇ ಪೂರ ಬುಲೆಪಿನ ಮಾತ ವಸ್ತುಲು. ಸೊ ನಿಗಲ ಮಲ್ಪುಲೆ ಇಂಚನೆ ಚಟ್ನಿನ್. ಅಂಚನೆ ನನಲಾತ್ ಯಾನ್ ತುಳುನಾಡ್ದ ಇಂಚಿತ್ನ ಬ ತುಳುನಾಡ್ದ ಪಿರಾಕ್ದ ರೆಸಿಪಿನ್ ಪೂರ ಮಲ್ತೊಂದು ಇಪ್ಪುವೆ. ಅಂಚನೆ ನಿಗಲೆನ ಈ ವೀಡಿಯೋಗ್ ಲೈಕ್ ಮಲ್ಪುಲೆ, ಅಂಚನೆ ಎನ್ನ ಚಾನಲ್ನ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ.